ತಿರ್ತ ಬಾನುದ ಮುಟ್ಟೆ, ಮಿತ್ತ ಬಾನುದ ಅಟ್ಟೆ, ಲೋಕಂದ ಮಾಮಲ್ಲ ಒಡ್ಡಾರ. ಮೂಡಾಯಿಂದು ಕೇಂಡ ಮೂಡಾಯಿ ಎತ್ತು, ಪಡ್ಡಾಯಿಂದು ಕೇಂಡ ಪಡ್ಡಾಯಿ ಎತ್ತು, ತೆಂಕಾಯಿಂದು ಕೇಂಡ ತೆಂಕಾಯಿ ಎತ್ತು. ಮಿತ್ತ ಬಡಕಾಯಿ ರಾಜ್ಯೋಡು ಒಂಜಿ ಮಾಮಲ್ಲ ಸೀಮೆ ಉಂಡುಗೆ, ಮೈಂದಲದ ಸೀಮೆ. ಅವಳು ಸಿಮಗಾಳಿ ಬೀಜುನ ಅಂಚಿನ ಸಿಮತ್ತ ಪೀಟೊಡು ಓಲೆಗಾತೆರ್. ಬೊಳ್ಳಿಗಿರಿತ್ತ ಅರಂತಡೆಟ್ಟು ಮಲೆಮಗಳಿನ ಮದಿಮಾಯ ಅದು ಮಸಣದ ಭಸ್ಮೋನು ತನ್ನ ಉಡಲ್ಗ್ ಪೂಜಿದ್ ಮೂಜಿವನೆತ್ತ ಸೂಲಪತ್ತೊಂದು ಮೂಜಿಕಣ್ಣ ದೇವರಾದ ಉದಯಬೆಂತಿನ ಇಸರ ದೇವೆರ್ನ ಮುಂಡೋಡು ಪೊತ್ತು ನಂಚಿನ ಮಾಮಲ್ಲ ಸುರ್ಪದ ಕಣ್ಣುದ ಲೆಕ್ಕ ಮೆನುಕುನಂಚಿನ ರಾಜ್ಯ. ಅಲ್ಲಿ ಕಡಲು, ಕೊಲ್ಲಿ ಕಡಲು, ಮಿತ್ತ ಕಡಲು, ತಿರ್ತ ಕಡಲು, ಚೀಪೆ ಕಡಲು, ಚಪ್ಪೆ ಕಡಲು, ಉಪ್ಪು ಕಡಲು, ನೆತ್ತೆರ ಕಡಲು, ಪಾಮಜಿ ಕಡಲು, ಇಂಚ ಏಳೇಳು ಕಡಲದ ತನು ಮಧ್ಯೊಡು ಉಪ್ಪುನಂಚಿನ ಪೇರ ಕಡಲದ ನಡುತ್ತ ತನು ಮಧ್ಯೊಡು ಓಲೆಗಾತೆರ್. ಸಾರಜಿಡತ್ತ ನಾಗಪಾಸುಡು ಸಿರಿದೇವಿರ್ನ ಸಿರಿಸಿಂಗಾರದ ಸೇವೆಗೆ ತೊಂದು ಲೋಕಗು ಸ್ಥಿತ್ಯಂತರನ ಕಾತೊಂದು ಬರ್ಪುನಂಚಿನ ನಾಲ್ಕೈತ ನಾರಾಯಣ ದೇವೇರು ಮಚ್ಚದ ಬತಾರೋ, ಏಮೆದ ಬತಾರೋ, ಪಂಜಿದ ಬತಾರೋ, ನರಸಿಂಗನ ಬತಾರೋ, ವಾಮನ ಬತಾರೋ, ಕುಡಲಿ ರಾಮನ ಬತಾರೋ, ರಾಮನ ಬತಾರೋ, ಕಿಟ್ಟೆನ ಬತಾರೋ, ಬೌದ್ಧನ ಬತಾರೋ, ಕಲ್ಕಿನ ಬತಾರೋ, ಇಂಚ ಪತ್ತವತಾರೋಡು ಉದ್ಯವೆಂತಿನ ಕರ್ತುಳಾದ ಉಪ್ಪುನಂಚಿನ ಮಹಾವಿಷ್ಣು ನಾಲ್ಕೈತ ನಾರಾಯಣ ದೇವರನ್ನ ಎದೆತ್ತ ಪದಕದ ಪಕಳಲಕ ಮೆನ್ಕೊಂದು ಉಪ್ಪುನಂಚಿನ ರಾಜ್ಯ, ನಗಿರ ರಾಜ್ಯ. ಕಾಂತೇಯ ತಿಲಕ, ಆಳುವಕೇಡ, ಸತಿಯ ಪುತ್ರ, ಸಂಗೀತಪುರ, ಇಂಚ ನಾಗರಖಂಡ ಲಕ್ಕಂತಿನ ಕೆಲವಾರು ಜಾಗೆಲೆಡು ಹಲವಾರು ಪುರಪ್ಪು ಪಡೆಯಿನಂಚಿನ ತಿತ್ತ ತಿರ್ತ ಮೇಲಂದ ಕೀರ್ತಿದ ರಾಜ್ಯವಾಯಿನಂಚಿನ ತುಳುವ ಸೀಮೆಡು ಈ ಪುಣ್ಯ ಭೂಮಿಡು ಕರ್ಮಭೂಮಿಯಿಂದ ಬಾಮಿದು ವಿಶೇಷವಾದ ಮೂರು ಕೈಪುಂಡಿದ ಪಣವು ಗಾತ್ರ, ಕಮಾಯಿ ಗಾತ್ರ, ತರೆತ್ತಗೇನ ಬಂಜಿದ ಬಡವುದ ಕರನ ಕಟ್ಟೋನೆರೆ ಗಾತ್ರ ಬತ್ತದು ಓಲೆಗಾದು ಇಡೀ ಈತ್ತು ಮಲ್ಲ ಸಭೆ ಸೊಲೇಕನ ಅಟ್ಟಣೆ ಮಲ್ತಿನೆಂಚಿನ ಕತಾರದ ಬಿಲ್ಲವಾಸ್ ಕೂಟದ ಮಾತೆರಗಲ ಅರುಣ್ ಉಳ್ಳಾಳ್ ಮಲ್ಪುನ ಅರ್ತಿ ಬಿರ್ತಿದ ಸೊಲ್ಮೇನು, ಸೊಲೆಕದ ಸುಳ್ಳು. ಬಂದುಲೆ, ನಿಕ್ಲೆಗ್ ನೆಂಪುಪ್ಪು, 2018ನೇ ಇಸವಿಡು ಇಂದುವೇ ಕೂಟಾಯಿಮದ ಭಾಗೋಡು ನಮ್ಮ ಸೇರೋಂದಿತ್ತ ಮೋಕೆದಾರ್, ಗುರು ಸದೃಶರು, ಮಾರ್ಗದರ್ಶಕರಾಯಿ ನಂಚಿನ ಮೂಡಂಬೈಲು ರವಿ ಶೆಟ್ರನ್ನ ಮುತಾಲಿಕೆಡು, ಆರ್ನ ಮೋಕೆಡು ಕತಾರ್ ಬತ್ತದು ವೆಂಕಟರಾವ್ ಆರ್ನ ಗುರುಕಾರ್ಮಡ್ ನಡತಿನಂಚಿನ ಅನಂತನಾಗ್ ದಂಪತಿಲಿನ ವಸಂತೋತ್ಸವ ಸಭೆಯಲ್ಲಿ ಹೆಸರು ಸುರುಕ್ಕಾದ ಪಿದೈದ ಕಡಲಾಗಿರತ್ತ ರಾಜ್ಯವು ಕಾರದ ವಿರೆಲೂರು ನಂಚಿನ ಒಂಜಿ ಯೋಗ ಭಾಗ್ಯ ತಿಕ್ಕದಿತ್ತು. ಆ ನೆಂಪುಗು ರವಿ ಶೆಟ್ರಿಗೆ, ವೆಂಕಟರಾವ್ ಬೊಕ ಒಟ್ಟು ಕೂಟಗ್ ತರೆ ತಗ್ಗಾದು ಸೊಲ್ಮೆಲೇನ ಸಂದಾಯ ಮಲ್ತೊಂದುಲ್ಲೆ. ಆನಿಬೊಕ್ಕ ನಡತಿನಂಚಿನ ಗುಳಚಿಲದ ಒಂಜಿ ಮರ್ಗಿಲ್ಲಕ್ಕ ಓ ಮುರಾನಿ ಮುಟ್ಟಲ ಆ ಕುವೈಟದ ಲೇಸ್ ಮುಟ್ಟಲ ದುಂಬರಿಯುಂಡು. ಇಡೀ ಬಿರುವ ಕೂಟದ, ಕನ್ನಡಿಗ ಕೂಟದ, ತುಳುವ ಕೂಟದ ಚಾತುರ್ಪುನು ಲೋಕೊರ್ಮೆ ತೋಜಾವುನಂಚಿನ ಯೋಗ ಭಾಗ್ಯ ದೇವೇರ್ ಒದಗಾದ ಕೊರಿಯು. ಅಂಚಾದ್ ಇನಿ ಆ ನೆಂಪುದ ಆಧಾರಡು ಒಂಜಾತ್ ಈ ಲೇಸ್ ಸಭೆ ಲೇಸುಡು ಬಿಲವಾಸ್ ಕತಾರದ ಒಂಜಿ ಮದಿಪುಗೋಸ್ಕರ ನಿಕ್ಕನೊಟ್ಟಿಗೆ ಯಾನು ಉಲ್ಲೆ. ಬಂದುಲೆ, ವಿಶೇಷವಾದ ಈ ಕತಾರದ ಬಿಲ್ಲವೋತ್ಸವ ಒಂಜಿ ಮಲ್ಲ ಚೋದಿಗ. ದಾಯಪಂಡ ಒಂಜಿ ಕಾಲುಡು ಕುಜಿಲಿದ ಕಲಿನಾದುವ ದೂರ ಉಂಟು, ಆ ನಟ್ಟಿಲ್ಲದ ನಡಕೆನು ದಾಟದ ಬತ್ತದ ಅಪಾಯ ನನ್ನ ದುಂಬುಗನಿಕ್ಕು ಉಲೈ ಬೊಗ್ಗೆರೆ ಜೀಪ್ ಅನ್ಪುನಂಚಿನ ಸೂತ್ರ ಬಂದಿ ಆದಿತ್ತಿನಂಚಿನ ಕಾಲ. ಅಪಗೆತ್ತಿನ ಆ ಬಿರುವೆರು ಇನಿ ಲೋಕೋಡು ಸಿರಿವಂತಿಗೆಗೆ ಪುದರಾಯಿದ್ದು ಎಣ್ಣೆ ಉರ್ಕುನಂಚಿನ ಮಣ್ಣುದ ಈ ಕತಾರುಡು ಇತೊಂಜಿ ಅಲ್ಲ ಮರ್ಗಿಲ್ಡು ಸೇರಿನಂಚಿನ ಬಿರುವೆರ್ನ ಚಾತುರ್ಪು. ಅಂಚಾದು ಆನಿದ ಸೋತಿನ ತರೆ ಜಿಡೆಯಾದ ದಿರ್ತದ ಇನಿ ಈ ಮಣ್ಣುಡು ಹೊಸ ಮರ್ಗಿಲ್ಡು ಲೋಕకు ಮಲ್ಲ ಕ್ರಾಂತಿದ ಕೇಳ್ಕಾಯಿ ತೋಜಾಯರೆ ಸಾಧ್ಯ. ಅಂಚಾದು ಈ ತೊಂಜಿ ಮಲ್ಲ ಅಟ್ಟಣೆ ಮಲ್ತಿನಂಚಿನ ಬಿಲ್ಲವಾಸ್ ಕತಾರ್ ಅಗ್ಲೆಗ್ ಹೊರ ಇರ್ಕೈತ ತಾಟಿ ಸಂದೊಡು ಮೋಕೆ ದಿಂದಿದು ಅಗ್ಲೆಗ್ ಸೊಲ್ಮೆಲೆ ಸಂದಾವು. ಬಂಧುಲೆ, ಈ ಬಿಲ್ಲ ಉತ್ಸವ ಸಾಮಾನ್ಯ ಬಿಲ್ಲ ಉತ್ಸವದ್ದು. ಕತಾರುಡು ನಡಪುನಂಚಿನ ಒಂಜಿ ಸಮುದಾಯದ ಕೂಟಾಯ್ಮದ ಬೇಲತ್ತು. ಇದು ನಮ್ಮ ಉಲೈದ ತೆಲಿಕೆನಲಕ್ಕೆ ಅಸರ್ ಪಿಸರನು ಪಟ್ಟುನಂಚಿನ ಲೇಸತ್ತು ಬದಲಾದ ಲೋಕಗು ನಮ್ಮತ್ತಾಂದಿನ ಊರುಡು ನಮ್ಮ ಎಂಚ ತರೆದರ್ತದು ಉಂತುದ ಪನ್ಪುನೈನು ನಾಲ್ದೆಸಗು ತೋಜಾವನಂಚಿನ ಕೀರ್ತಿದ ಗುರ್ತ. ಅಂಚಾದೆ ಈ ಸಂದರ್ಭಡು ಈ ಬಿಲ್ಲವೋತ್ಸವಡು ನೆಂಪು ಮಲ್ಪಡು. ಆನಿ ಕಾಲೋಡು ಪಡುಮಲೆತ್ತ ಗರ್ಗಂಡ ಕಾನೋಡು ಬೋಂಟೆಬವರು ಒಂದು ಪೋತಿನಂಚಿನ ಪೆರುಮಾಳ ಬಳ್ಳಾಲನ ಕಾರುಗು ಕಡೆದಾಂತೆ ಕುತ್ತಿನಂಚಿನ ಕಾಯರುದ ಮುಳ್ಳುನು ರಾಜಗು ರಾಜವೈದ್ಯ, ಮಂತ್ರಗು ಮಂತ್ರವೈದ್ಯ, ಚಾತುರ್ಪುದ ವಾವೈದ್ಯರ ನಡಪಾಂದಿನ ಪೊರ್ತುಡು ಅಪಗ ಆ ಕಾರುದ ಬೇದೆನು ಮಾಜಾಯರು ದಂಡುಗ್ ಕೈಕೊರೊಂದು ಬತ್ತಿನಂಚಿನ ದೇಯಿ ಬೈದೆತ್ತಿನ ಬಿರ್ಸಾದಿಗೆದ ಮರ್ದುಗಾರಿಕೆದ ವೈದ್ಯಗಾರಿಕೆದ ಬಿಲ್ಲವೋತ್ಸವ ಇದು. ಐದು ಬೊಕ್ಕ ಪೆರುಮಾಳ ಬಳ್ಳಾಳನ ಆಡಳಿತರು ಸಮಾಧಾನದಂತೆ ಸ್ವಾಭಿಮಾನೋಡು ಗುರ್ತ ತೋಜಾಯರ ಗಾತ್ರ ಆನಿ ಅರಸೊತ್ತಿಗೆ ಗಡುಪಾಡ್ದು ಬತ್ತದು ಸಾಹಸೋಡು ಪಗೆಮಾನಿನ ತಗೆತ್ತಿನಂಚಿನ ಇಡೀ ಅಮರತ್ವದ ಕೀರ್ತಿನ ಬೆಳಗಾಯಿನಂಚಿನ ಕೋಟಿ ಚೆನ್ನಯರನ ಸಾಧುಗದ ಬಿಲ್ಲವೋತ್ಸವ ಇದು. ಆಚು ವೈದ್ಯತಿನ ಮಗೆ ಇರುವೆರು ಯಮಳ ಜೋಕುಲು ಮೂಲಿಕಾಪುರೊಟ್ಟು ಪುಲ್ಲ ಪೆರ್ಗಡಿತ್ತಿನ ಬೂಡುಡು ಮೆರೆಯಿನಂಚಿನ ಕಾಂತಬಾರೆ ಬುಧಾಬಾರೆ ಪನ್ಪುನಂಚಿನ ಬಿರುವೆರ್ನ ತಂಕೊದ ಬಿಲ್ಲವೋತ್ಸವ ಇದು. ಅಬ್ಬಕ್ಕರಾಣಿನ ಕಾಲೊಡು ಊರುಗು ಕ್ಷಾಮಡಾಮರ ಬತ್ತದು ಒಂಜಿ ನಸೆ ಪಸೆ ತಾತ್ ನೀರಿಜ್ಜಿ ಏರಪ್ಪ ಓಮ ಮಲ್ಪಾದು ಮೂಲೊಂಜಿ ಒಸರನು ಕೊಡಿಪಾವುಡು ಪನ್ಪುನಂಚಿನ ಬರ್ಸನು ದೊರಿಪಾವುಡು ಪನ್ಪುನ ಅಂಗಲಾಪು ಮಲ್ಪುನಗ ಓಮ ಮಲ್ತದು ಮೂಡಾದಾಯನು ಲೆತ್ತದು ಕಾಲಿ ಬರ್ಸದ ಅನುಬಲಟು ಲೋಕ ಕ್ಷೇಮ ಕೊರ್ನಂಚಿನ ಸಿದ್ಧಮರ್ದ ವೈದ್ಯರನ ಬಿಲ್ಲವೋತ್ಸವ ಇದು. ಅತ್ತಾಂದೆ ಇಡೀ ತುಳುವ ನಾಡುದ ಮಲ್ಲ ಕೀರ್ತಿ ಕಲ್ಯಾಣಪ್ಪನ ಕಾಟ್ಕಾಯಿ ಪಂಡುದು ಜನಕ್ಲೆಗ್ ಒಂಜಾತ್ ಕೆಂಪು ಕುಜಲ ಕೆಂಗುಡೆರು ಸಾಧಿತಪ್ಪ ಅನ್ನಗ ಅಕ್ಲೆಗ್ ಮರ್ದದ ಚಾತುರ್ಪುನು ತೋಜಾದ್ ಇಡೀ ಸ್ವಾತಂತ್ರ್ಯಗ್ ಬೋಡಿತ್ತಿನ ಪೊರುಂಬಾಟಗ್ ಎದುರುದ ದೇಕಿ ಉಂಟುದು ಜನಕ್ಲೆಗ್ ಬೋಡು ಬೋಡಿತ್ತಿನಂಚಿನ ಮಾತ ವ್ಯವಸ್ಥೆ ಮಂತದು ಅಕೇರಿಗೆ ಗೋಳಿದ ಮರಟ್ಟು ಕುಮೆದಿನ ಮಾಸ ಮಾಸ ತಜತ್ತು ಬೂರಿನಂಚಿನ ಮಂಜ ವೈದ್ಯನ ವಸಂತೋತ್ಸವ ಎಂದು ಬಿಲ್ಲವೋತ್ಸವ ಎಂದು. ಬಂಧುಲೆ, ಈ ಮಾತ ಕೀರ್ತಿ ಸಂದೋಡಿತೀನಿ ಬಿರುವೆರ್ನ ಈ ಬಿರ್ಸಾದಿಗೆ ಕತಾರದ ಈ ಭೂಮಿಡು ಬಾರಿ ಪೊರ್ಲುದ ಅಟ್ಟಣೆ ಗಡೆ ಮಾತೆಲ್ಲ ಪಂಡಿಲಕನೆ ತುಳುವ ನಾಡುದ ದೇಕಿನು ತೋಜಾಮಂಚಿನ ಎದುಕೊನ್ನ ಒಂಜಿ ದೀಪಾವಳಿನೇ ನೆನಪು ಮಲ್ಪುನಲ ಕಂಚಿನ ಈ ಮಿತ್ತ ಬಾನ ಬುಟ್ಟಿದ ಗೂಡ ತುಡರನ್ನು ದೀದು ಈ ಚಿತ್ತಿ ತುಳುವ ನಾಡಿದ ನೆಂಪುನು ಮಲ್ಪುನಂಚಿನ ಬೇಲೆನು ಈ ಕತಾರದ ಭೂಮಿಡು ಮಲ್ತೇವೆ. ನರಮಾನ್ಯನ ಆನಿದ ಕೀರ್ತಿ, ಬಿರುವೇರ್ನ ಆನಿದ ಸಾಹಸತ್ವದ ಗುರ್ತ ಇನ್ನು ದುಂಬು ಪೋಡಿತ್ತಿಲ ಇತ್ತೆದ ಜೋಕುಲೆಗ್ ಆ ರಿಲೆ ಕೋಡುನು ಕೋಲ್ತೀರಿನ ಪಟ್ಟು ನಂಚಿನ ಬೇಲೆ ಮಲ್ಪು. ಭಾರತೀಯ ಶಾಸ್ತ್ರ ಪನ್ಪುಂಡು, ಸಂತೋಷಂ ಜನೇವ ಪ್ರಾಜ್ಞ ತದೇವಂ ಈಶ್ವರ ಪೂಜನಂ ಉಂದು. ಪಂಡ ವಾ ಲೇಸ್ ನರಮಾನಿಗೆ ಸಂತೋಷನು ಕೊರ್ಪುಂಡ ಆ ಲೇಸ್ ಒಂಜಿ ದೇವೆರ್ನ ಪೂಜೆ ಪೂಜನೆಗೆ ಸಮಾನ. ಈ ಲೇಸ್ ಸಂತೋಷನು ಕೊರ್ಡು. ಅಂಚಾದ್ ಇಂದು ಖಾಲಿ ಕತಾರದ ಬಿರುವೆರ್ನ ಶಕ್ತಿ ಸಾಮರ್ಥ್ಯತ್ತು, ಇಡೀ ತುಳುವಂದ ರಾಜ್ಯೋಡು ಇಡೀ ಲೋಕಂದ ಭಾಮಿಯೋಡು ಉಪ್ಪುನಂಚಿನ ಮಾತ ಬಿರುವೆರ್ನ ಸಾಹಸದ ಗುರುತ ಅಂದೆ ಪನೋಡು. ಬಂಧುಲೆ, ಯಾಕಂದ್ರೆ ಎನ್ನನ್ನು ಪರಿಚಯ ಮಲ್ಪುನಾಗ ಮಿತ್ರರು ಪಂಡೇರು, ಧರ್ಮ ಶಿಕ್ಷಣದ ಮೂಲಕ ಒಂಜಿ ಆತ ಜಾಗೃತಿ ಮಲ್ಪುನ ಪ್ರಯತ್ನ ಒಂದು ಅಂದು. ಓಲು ಬದುಕು ಪನ್ಪುನ ದುಸ್ತರ ಅಂಡ ಅಪಗ ಬದುಕಿಗೆ ಪುಷ್ಟಿ ತುಷ್ಟಿನು ಕೊರಿಯರ ಗಾತ್ರ ಸಂಸ್ಕಾರ ಪನ್ಪುನಂಚಿನ ಸಾಧಿನು ಪತ್ತೊಂದು ಜೋಕ್ಲೇನು ಪಿರ ನೈತಿಕತೆದ ಪ್ರಜ್ಞೆದ ಕಡೆಗೆ ಕನಪುನಂಚಿನ ಒಂಜಿ ಪ್ರಯತ್ನ. ಬಹುಶಃ ಇನಿ ಈ ಒಂಜಿ ಬಾಮೋಡು ಉಂತೋಡಿತ್ತುಲ ಆ ಒಂಜಿ ಕೀರ್ತಿ ಸಂದೊಡಿತೀನಿ ಆ ಧರ್ಮ ಶಿಕ್ಷಣ ತರಗತಿದ ಏರುಪೂರ ಬೆನೊಂದುಲ್ಲೆರ ಅಕ್ಲೇಗ್ ಅಂಚಾದ ಅಕ್ಲೇನು ಮೋಕೆಡಿಯಾನ ಎಣ್ಣೊಂದುಲ್ಲೆ. ನರಮಾನ್ಯನ ಬದುಕುಡು ಮೂಜಿ ಹಂತ ಉಂದುಗೆ: ಆರ್ಜನ, ಅನುಷ್ಠಾನ, ಅನುಭೋಗ ಅಂತ. ಆರ್ಜನ ಪಂಡ ವಿದ್ಯಾರ್ಜನೆ, ಜ್ಞಾನಾರ್ಜನೆ ಪೂರ ನಮಕೆಂದ ಅವು ಕಲ್ಪಾಟಿಕೆದ ಸಮಯ. ಅಪಗ ಓ ಎಡ್ಡೆಗೇನನು ಗೆತ್ತೋನುವನ ಅವು ಭಾರಿ ಮುಖ್ಯ. ಅಂಚಾದ ಜೋಕುಲು ಆ ಕಿನ್ಯಂದ ಪ್ರಾಯೋಡು ಪೊರ್ಲುಡು ಕಲ್ಪುಡು ಪನ್ಪುನವು ಲೋಕದ ವಿಚಾರ. ಐಡ್ದು ಬೊಕ್ಕ ಬರ್ಪುನವು ಅನುಷ್ಠಾನ. ಅವು ಜೌವನಾದಿಗದ ಭಾರಿ ಏರು ಸ್ಥಿತಿ. ನಮ್ಮ ಎಣ್ಣೊಂದುಲ್ಲ. ಜವ್ವನಾದಿಗೆ ಪನ್ಪುನವು ಬಾರಿ ಸಂತೋಷಡು ಉಮೇದುಡು ಅನುಭವಿಸುನ ಕಾಲ ಅತ್. ಅಂಚ ತೂಂಡ ಆನಿದ ದಿನ ಬೈದರ್ ಕಡೆರ್ ಇರುವೆರ್ ಸಾಹಸವೆಂಚಿನಿ ಜವ್ವನಾದಿಗಡೆ ಬಾರೆ ಜೋಕುಲಾಯಿನಂಚಿನ ಕಾಂತಬಾರ ಬುದಾಬಾರೆಲು ಕೀರ್ತಿ ಬೆಂದಿನಿ. ಈ ಸಮಯೊಡೆ ಏರೇರು ರಾಷ್ಟ್ರನು ಕಟ್ಟೆರೆ, ಧರ್ಮನು ಕಟ್ಟೆರೆ, ಜನಪದನು ಕಟ್ಟೆರೆ, ಮಾತಾ ರೀತಿದ ನೈತಿಕತೆದ ಬೇಲೆನು ಮಂತೇರ, ಈ ಜನಕ್ಕನ್ನ ಎಡ್ಡೆಪಕ್ಕೋಸ್ಕರ ಬೆಂತೇರ, ಅವು ಪೂರ ಜವ್ವನಾದಿಗೆ. ಅಂಚಾದ ಜವ್ವನಾದಿಗೆ ಪನ್ಪುನವು ಅವು ನಿಜವಾದ ಬದುಕದ ಸಾರ. ಅಪಗ ಏತು ಜೋಪಾನವಾದ ನಮ್ಮ ಬೇಲೆ ಮಲ್ಪೋನ, ಅಪಗ ಅಕೇರಿದ ಹಂತವಾಯಿನಂಚಿನ ಅನುಭೋಗನ ಅನುಭವಿಸಲು ಸಾಧ್ಯ ಆಪುಂಡು. ವೃದ್ಧಾಪ್ಯ ಪನ್ಪುನವು ನಮ್ಮ ಬದುಕದ ಬಯ್ಯಡು ನೆಂಪು ಮಲ್ಪೆರೆ ಪೊರ್ಲು ಪೊರ್ಲುದ ನೆನಪು ಕೊರೊಡಿತ್ತಿನ ಜೌವನಾದಿಗೆದ ಪೊರ್ತುಡು ಎಡ್ಡೆ ಬೇಲೆನು ಮಲ್ಪೊಡುಂದು ಲೋಕ ವಿಚಾರ. ಅಂಚಾದ ಪುನಗ ಅಂಚಿನ ಜೌವನಾದಿಗೆದ ಸಾಮರ್ಥ್ಯನು ಗಳಸೊಂದು ಇನಿತ್ತ ದಿನ ಮೂಲು ಪೊರ್ಲುದ ಒಂಜಿ ಲೇಸ್ ಅಟ್ಟಣೆ ಅಂಡ್ ನಿಕಲು ಒಂಜಾತ್ ಕಾರ್ಯಭಾರದ ನಡುಟು ಬತ್ತದು ಈ ಪೊರ್ಲ ಲೇಸಿಗೆ ಸಾಕ್ಷಿಲಾಯರು. ಈ ಕಾರ್ಯಕ್ರಮ ನಮ್ಮ ಉಲೈ ಜಾಗೃತಿನ ಕನಬಡು. ನಾನು ಎಕಲೆ ಪಂಡಿನ ಕನೆ ನಿಖಿಲ್ನ ಉಲೈದ ಇಲ್ಲದೊಲೈದ ಆ ಸಾಮುದಾಯಿಕ ಪ್ರಜ್ಞೆ ಪನ್ಪುನವು ಜಾಗೃತಿ ಆದುಪ್ಪೊಡು. ನಮ್ಮ ಏಪೊಗುಲ ಜೋಕುಲ್ನ ಕಡೆಗೆ ಕಾಳಜಿ ಕೊರ್ನಗ ಎನ್ನುವ, ಆ ಜೋಕ್ಲೆಗ್ ಜಾಸ್ತಿ ಫೆಸಿಲಿಟಿನು ಕೊರ್ನ, ಸೌಲಭ್ಯಲೇನು ಸೊತ್ತು ಸವಲತ್ತುನು ಪೂರ ಕೊರ್ನ, ಆ ಜೋಕುಲ್ನ ಮಿತ್ತು ಜಾಸ್ತಿ ಮೋಕೆ ಎಂದರ್ಥಗೆ ಅತ್. ಅಂಚ ತೂಂಡ ಬಡತನ ಮತ್ತು ಹಸಿವು ಕಲಿಸುವಷ್ಟು ಒಳ್ಳೆಯ ಪಾಠವನ್ನು ಯಾವ ವಿಶ್ವವಿದ್ಯಾನಿಲಯವು ಕಲಿಸಲು ಸಾಧ್ಯವಿಲ್ಲ ಅಂತ ಪಾತೆರೋನು. ಒಂಜಾತ್ ಕೊರತೆದೊಟ್ಟಿಗೆ ಇತ್ತದ ಬದುಕು ನೋವು ಮಾಮಲ್ಲ ಸಂಗತಿ. ನಮ್ಮ ಒಂಜಿ ಪೆನ್ಸಿಲ್ ಕೇಂಡ ಆ ಜೋಕ್ಲೆಗ್ ಇಡೀ ಪ್ಯಾಕೆಟ್ ಗಟ್ಟಲೆ ಕೊರ್ಪುನಂಚಿನ ಕಾಲು. ಅಂಚಾದ ಇತ್ತದೇ ಬದುಕಿನಂಚಿನ ಆ ಜೋಕ್ಲೆಗ್ ಇಜ್ಜಾಂದ ಬದುಕುದು ಗೊತ್ತಿಚ್ಚಿ. ನಾರಾಯಣ ಗುರುಕುಲ ಪನ್ಪೇರು, ಸಂಸ್ಕಾರ ಪನ್ಪುನವು ಕಿನ್ಯ ಪ್ರಾಯೋಡೆ ಬರುಡಿತ್ತಿನಂಚಿನ ಒಂಜಿ ಪ್ರಜ್ಞೆ. ಒಂಜಿ 2000 ರೂಪಾಯಿನ ಶಾಲೆಗೋ ಬೇತ ವೈಯಕ್ತಿಕ ಖರ್ಚುಗೋ ನಿಕಲ ಇಲ್ಲದ ಜೋಕುಲು ಕೇನುವೆರು ಪನ್ಕ. ನಮದಾದ ಮನ್ಪ ಇಲ್ಲಡುಪ್ಪು ನಾಂಜೋಲು ನಿಧಾನವಾದ ಆ ಬಾಲೆನವಳು ಉಂತಾದು ಒಂತೆ ಬರಿಕ್ಬೋದು ಉಲಾಯಿದ ಕೋಣೆಡು ಬೊಡೆದಿಡ ಪನ್ಪೇರು, ಬಾಲೆ 2000 ರೂಪಾಯಿ ಕೇಂದ್ರ ನಿನ್ನಡೆ ಮಿನಿ ಉಂಡ? ಈ ಚರ್ಚೆ ಆಪುಂಡು. ಒಂಜಾತ್ ನಮ್ಮ ಉಲೈಡು ಗೊಂದಲ ಆಪುಂಡು. ಜೋಕುಲು ಪಿದೈ ಉಂಟುದುಪ್ಪ. ಈ ಚರ್ಚೆಯನ್ನು ಮುಗಿತದು ಉಲೈ ಉಪ್ಪುನಂಚಿನ ದಾದನ ಒಂಜಿ ವ್ಯವಸ್ಥೆ ಮಲ್ತದ್ದು 2000 ರೂಪಾಯಿನ ಕನತದ್ದು ಜೋಕುಲ್ನ ಕೈಗೆ ಕೊರ್ಪ. ನಮದಾದ ಎಣ್ಣುಗ ಆ ಬಾಲೆಗ್ ನಮ್ಮ ಮಿತ್ತು ಮೋಕೆ ಜಾಸ್ತಿ ಆಪುಂಡು. ಬಾಲೆ ಎಣ್ಣುಗು, ಓ ಎನ್ನ ಪಪ್ಪ ಅಮ್ಮಡ ಬೊಡಿತಿನಾತು ಸೊತ್ತುಂಡು, ಯಾನ್ ಕೇನ್ನಗ ಉಲೈಡು ದಾದನ ವ್ಯವಸ್ಥೆ ಮಲ್ತದ ಕನತು ಕೊರಿಯರು. ನಾನು ಯಾಪಲ ಪನ್ಪುನು ನಿಂತಿಲ್ಲ ತರಗತಿ, ಈ ಉಲೈ ಪೋದು ಆ 2000 ರೂಪಾಯಿಗೋ 10,000 ರೂಪಾಯಿಗೋ 20,000 ರೂಪಾಯಿಗೋ ದಾದ ಚರ್ಚೆ ಮಲ್ಪಾರೋ, ಆ ಸಮಯದ ನಿಕ್ಕಿಲ್ಲ ಜೋಕ್ಲೆಲ್ಲ ಲೆತ್ತೊಂದು ಬೋದು. ಅಕಲ ಎದುರು ಚರ್ಚೆ, ಅಕಲ ಎದುರು ಕಾಸುಗುಪ್ಪುಲಂಚಿನ ಅಂತಾರದ ಸ್ಥಿತಿ ಗೊತ್ತಾವ. ಏತೋ ಸಲ ನಮ್ಮ ಮೋಕೆಡ್ ಬದುಕು ಕಟ್ಟರೆ, ಇಲ್ಲು ಕಟ್ಟರೆ, ಮದಿಮೆಗೋ ಹೂವ ಒಂಜಿ ಆ ಆ ಬಾಲೆದ ಬರವುಗೋ ಮಂತಿನಂಚಿನ ಸಾಲ ಉಂಟು, ಲೋನ್. ಆ ಜೋಕ್ಲಿಗೆ ತೆರಿಪಾವನೆ ಇಚ್ಚಿ. ಜೋಕುಲು ಎನ್ನುವರು ಎಂಕಲ್ ಇಲ್ಲದಕ್ಕೆ ಎಡ್ಡೆ ವ್ಯವಸ್ಥೆ ಉಂಡು, ಐಕೋಸ್ಕರ ನಮ್ಮ ಬೋಡಿ ತಿನ್ನಲಕ ಕೇನ ಇನ್ನು ಕೊರ್ಪೇರು. ಜಾಪಲ ಪನ್ಪುನ ಉಂಡು, ಇಲ್ಲದ ಜೋಕ್ಲೆಗ್ ನಿಖಿಲ್ನ ಪುದರುಡೋ ನಿಖಿಲ್ನ ಜಾಗಡೋ ನಿಖಿಲ್ ಇಲ್ಲದಕ್ಲೆಗು ಏತ್ ಬಂಗ ಉಂಡು, ಏತ್ ಕಷ್ಟ ಉಂಡು, ಒಂಜಿ ಕಾಲದ ಕಷ್ಟದಾದ ఒక ಇತ್ತೆ ಉಪ್ಪುನ ಲೋನುದಾದ ಇದು ಎಂಚ ಬೂಟೊಂದುಲ್ಲೆ ಪನ್ಪುನ ಇತ ಬಗ್ಗೆ ತೆರೆಯುಪ್ಪಡು. ಇಂದು ಖಂಡಿತವಾದ ಅಗ್ಲು ಬತ್ತಿನಂಚಿನ ಸಾಧಿನ ಗಟ್ಟಿ ಮಲ್ಪು. ಬಂದುಲೆ, ನನೊಂಜಿ ವಿಚಾರ, ನಾರಾಯಣ ಗುರುಕುಲ್ನ ಸಂದೇಶಡು ಭಾರಿ ಮುಕ್ತವಾಯಿನವು. ಅವು ಚಟರಹಿತವಾಯಿನ ಹಠರಹಿತವಾಯಿನಂಚಿನ ಬಾಳ್ವೆ. ನಮకు ಗೊತ್ತುಂಡು, ಇನಿ ಊರು ಗೊಂಜಿ ಮದ್ಮೆಗೆ ಪೋಂಡ ಅವಳು ಉಪ್ಪುನಂಚಿನ ಡೀಜೆನೋ ಅಮಲು ಯುಕ್ತವಾಯಿನಂಚಿನ ಸಂಭ್ರಮನೋ ಮಾತ ತೂತ. ಈ ಕಡೆ ಪರಿಚಯ ಪಂಡೇರು ಇಂಗ್ಲ ನಮ್ಮನೆ ಸ್ವಂತ ಖರ್ಚುಡು ಒಂಜಾತ್ ಕಡೆಗೆ ಹೋದು ಜೋಕುಲು ಚಟಕ್ ಬರ್ಪುನ ತಪ್ಪವನ ಪ್ರಯತ್ನ ಮಾಡ್ತೊಂದುಲ್ಲ. ಒಂಜಿ ಎಲ್ಲಿಯ ಸಮಾರಂಭಡು ಬಾಲೆ ಸುರೂಕಾದು ಪರ್ನಂದು ಪಂಡ ಅವು ದುಂಬುಗು ಬಾಟ್ಲಿಗಟ್ಟಲೆಗು ಕೊನವು. ಮದ್ಮೆ ಪನ್ಪುನವು ಪವಿತ್ರವಾಯಿನವು. ಚತುರ್ವೇದಡ ಅತ್ಯಂತ ಪ್ರಾಚೀನವಾಯಿನ ವೇದವಾಯಿನ ಋಗ್ವೇದಡೆ 10ನೇ ಪರಿಚ್ಛೇದಡು ಒಂಜಿ ಉಲ್ಲೇಖ ಬರ್ಪುಂಡು, ವಿಶೇಷ ವಾಹಯೇತಿ ಇತಿ ವಿವಾಹವಾನ್. ಅಂಚಾದ ವಿಶೇಷವಾಯಿನ ಬ್ರಹ್ಮಚರ್ಯರ್ದು ಗೃಹಸ್ಥಾಶ್ರಮಗ್ ಪ್ರಯಾಣ ಪಡೆಪುನಂಚಿನ ಪವಿತ್ರವಾಯಿನ ಅವಧಿ ಅವು ವಿವಾಹ. ಅಂಚಿನ ಮದ್ಮೇದ ಸಂದರ್ಭನು ಸಾತ್ವಿಕವಾದ ಸಾಂಪ್ರದಾಯಿಕವಾದ ನಮ್ಮ ಮಲ್ಪುಗ. ನನೊಂಜಿ ನಾರಾಯಣ ಗುರುಕುಲ ಸಂದೇಶ ಯಾನು ಮೂಲು ಉಲ್ಲೇಖ ಮಲ್ಪೊಡು. ಕತಾರದಕ್ಲೆ ಅವು ತಿಳಿಯೋನು. ಬಂದುಲೆ, ಇನಿ ಭಾರತೀಯ ಶಿಕ್ಷಣ ವ್ಯವಸ್ಥೆ, ರಾಷ್ಟ್ರೀಯ ಶಿಕ್ಷಣ ನೀತಿಡ್ ನಮಡ ತ್ರಿಭಾಷಾ ಸೂತ್ರ ಬರ್ತದೆ. ತ್ರಿಭಾಷಾ ಸೂತ್ರ ಸಾಮಾನ್ಯವಾದ ಲೋಕಗೂ ಇತ್ತದ ವ್ಯಾವಹಾರಿಕವಾದ ಓ ಅಗತ್ಯ ಉಂಡ ಅವು. ಆಂಡ ನಾರಾಯಣ ಗುರುಕುಲು ಆನಿದ ಕಾಲ ಕಾಲಡೆ ತ್ರಿಭಾಷಾ ಸೂತ್ರನು ಪರಿಚಯ ಮಲ್ತಿತ್ತೇವೆ. ದಾದ ತ್ರಿಭಾಷಾ ಸೂತ್ರವು? ಒಂಜಿ, ನಮ್ಮಕ್ಲೆಗ್ ಶಾಸ್ತ್ರದ ವಿಚಾರದ ಒಂಜಿ ಕಿನ್ಯ ಪೊಲಬುಲ ಇಜ್ಜಿಂದಾನಗ ಆ ಶಾಸ್ತ್ರನ ತಿರಿಯರ ಗಾತ್ರ ದೇವ ಭಾಷೆ ಪನ್ಪುನ ಪುಗರ್ತೆ ಪಡೆಯಿನಂಚಿನ ವೇದ ಭಾಷೆ అయినంಚಿನ ಸಂಸ್ಕೃತದ ಜ್ಞಾನ ಕೂಡ. ಅಂಚಾದ ಸಂಸ್ಕೃತ ಕಲ್ಪುಡು. ಬಹು ಮಾತೃ ಭಾಷೆ ಉಂಡ, ಕೇರಳ ಡಾಂಡ ಮಲಯಾಳಂ, ತುಳುನಾಡು ಡಾಂಡ ತುಳು, ಇಂಚ ಅಕಲ ಇಲ್ಲದ ಮಾತೃಭಾಷೆದ ಬಗ್ಗೆ ಕಡ್ಡಾಯವಾದ ಜ್ಞಾನ ಬೋಡು. ಅಂಚಿನ ಸ್ಥಳೀಯ ಭಾಷೆ, ಪ್ರಾದೇಶಿಕ ಭಾಷೆ. ಅಕೇರಿಗೆ ಧರ್ಮ ಶಾಸ್ತ್ರಗ್ ಇಂಗ್ಲಿಷ್ ಪನ್ಪುನ ಮಡಿವಂತಿಕೆ ಅತ್ತು. ಇಂಗ್ಲಿಷ್ ಕಲ್ತಿನ ಪಗನೆ ಸಂಸ್ಕೃತಿ ವಿಮುಖರ ಆಪಿರೋ ಪನ್ಪುನವು ಸುಳ್ಳು. ಅಂಚಾದ ಲೋಕ ಜಾಗತಿಕ ಜ್ಞಾನ ಬೋರ್ಡ್ ಇದ್ದಿಲ್ಲ, ಅಕ್ಲೆಗ್ ಅಗತ್ಯವಾದ ಇಂಗ್ಲಿಷ್ ಜ್ಞಾನ ಬೋರ್ಡ್. ಈ ಮೂಜಿ ವಿಚಾರ ನಮ್ಮ ನೆನಪು ಮಲ್ತುಗ ನಮ್ಮ ಅಗತ್ಯವಾದ ಕತಾರ್ಡ್ ಇತ್ತಿನಲ್ಲ, ವಾ ಇಂಗ್ಲಿಷ್ದ ಪ್ರಾವೀಣ್ಯತೆ ಇತ್ತಿನಲ್ಲ, ಅವು ಶಾಲೆದ ಅವಧಿ ಉಪ್ಪಡು ನಮ್ಮ ತುಳುವ ಭಾಷೆನೆ ಇಲ್ಲದ ಭಾಷೆ ಆದ ಪಾತ್ರ ನಂಚಿನ ಅಭ್ಯಾಸ ಜೋಕುನೊಟ್ಟಿಗೆ ಮಲ್ಪುವ. ಇಂದು ಇಡೀ ಇಡೀ ತುಳುವ ಸೀಮೆಗೊಂದು ನ್ಯಾಯ ಕೊರ್ನಲಕ, ನಾರಾಯಣ ಗುರುಕುಲ ಶಿಕ್ಷಣ ತ್ರಿಭಾಷಾ ಸೂತ್ರ ನ್ಯಾಯ ಕೊರ್ನಲಕ ಪನೊಂದು ಈತ ನೆಟ್ಟ ಈ ಪಾತೆರನು ಒರ್ಲುಡು ಕೇಂಡಾರು. ನಿಕಲ ಮಾತೆರ್ನ ಮೋಕೆ ಪಿರ ಈ ಕತಾರದಂಚಿ ಬತ್ತದ ನಾನು ಮದಿಪು ನಂಚಿನ ಒಂಜಿ ಅವಕಾಶ ಮಲ್ತು ಕೊರ್ದು. ಬಿಲ್ಲವಾಸ್ ಕತಾರ್ ಈ ಕಾರ್ಯಕ್ರಮ ಮಲ್ತದು ಲೋಕೋಗೆಡ್ಡೆ ಸಂದೇಶನು ಕೊರ್ದು. ಅತ್ತಾಂದೆ ನಮ್ಮ ಈ ಭಾಗಡು ಒರ್ಮೈತುಲ್ಲ ಪನ್ಪುನೇನು ತುಳುವ ರಾಜ್ಯದ ತೋಜ ಇಲಕಾಂಡ್. ದಿವಾಕರಣ್ಣ ಕಟ್ಟಿನಂಚಿನ ಕೂಟ, ರಘುನಾಥಣ್ಣ ಅಂಚನ್ ಪನ್ಪುನ ಲಕ ಅಂಚನ್ ಆದು ಆರು ನಿತ್ಯ ನಿರಂತರವಾದ ಬೆಂದೇರು. ಒಂಜಾತ್ ಗೂಡಾಟಿಕೆದ ಜವನೇರು ಕೋಡೆಡ್ದು ಇನಿ ಮುಟ್ಟಲ ಎಂಕ್ಲೆಗ್ ಸುಧಾರ್ಪುನೆ ಕಾವಡು ಈ ಕಾರ್ಯಕ್ರಮದ ಪುರ್ಲು ಬೋಗೆ ಗೆಲ್ಮೈನ ಕೊರಿಯರ ಗಾತ್ರ ಬಾರಿ ಇರ್ಲು ಪಗೆಲ್ ಎಂದು ಬೆಂತೇರು. ಅಕಲ್ನ ಮಾತ ಶ್ರಮ ಅವು ನಿಜವಾದ ಇಡೀ ಸತ್ವ ಕೊರ್ಪುನಂಚಿನ ಬೇಲೆ, ಇಡೀ ಜನಪದಕ್ಕೆ ಶಕ್ತಿ ಕೊರ್ಪುನಂಚಿನ ಬೇಲೆ, ಬಿರುವೆರೆಗೆ ತಂಕ ಸಾಮರ್ಥ್ಯ ಕೊರ್ಪಾವನಂಚಿನ ಬೇಲೆ ಎಂದು ಪನೊಂದು. ಈ ಸಭಾಂಗಣ ಪನ್ಪುನವು ಬಿಲ್ಲವಾಸ್ ಕತಾರ್ ಮುಡೈನಂಚಿನ ಪಿಂಗಾರದ ಪಾಳೆ. ಐಟ್ ಅರಿ ಅರಿಕುಲಾದ ನಮ್ಮ ಸೇರ್ದ ತುಂಬಿ ಸೋಂಕಂದಿ ಪುರ್ಪ ಅವು ಪಿಂಗಾರ. ಆ ಪಿಂಗಾರ ಏಪಗಲ ಪಾಳೆ ಕೂಡ ಒಂದೇ ಉಪ್ಪಾಡು. ನಮ್ಮ ಮಾತೆರ್ಲ ಒರಿಚರಡು ಕೆಟ್ಟೆ ಪುಷ್ಪಂ ಪೋಲೆ ನಾರಾಯಣ ಗುರುಕುಲ ಪಾತೆರ ಲಕ ಒಂಜಿ ಸೂತ್ರೋಡು ಕಟ್ಟಿನ ಪುರ್ಪದ ಲಕ ನಮ್ಮ ಏಕ ಮನಸ್ಸುಡು ಒರಮೈತು ದುಪ್ಪುಗ. ಅತ್ತಾಂದೆ ಒಂಜಿ ಕೈಲುಡುಪ್ಪುನ ಬಾರದ ಪರಂದು ಲಕ ಸಮೃದ್ಧಿಗೆ ಕಾರಣ ಅಕ್ಕ. ನಮ್ಮ ಉಲೈದ ಒಡಕು ಬೇಜರನ್ನು ದೂರ ಮಲ್ತಿದ್ದು ನಾಡು ಕಟ್ಟೆರೆ ಬಿರುವೇರ್ನ ಸಾಮರ್ಥ್ಯವನ್ನು ತೋಜಾರೆ ನಿತ್ಯ ನಿರಂತರವಾದ ಬೆನ್ಕ. ತತ್ವ ಸತ್ವನು ಬೂಕುಗು ಮಾತ್ರ ಸೀಮಿತ ಬಂದೆ ನಾಡುಗು ಬೊಳುಪು ಕೊರಪುನ ನಿಜಾರ್ಥದ ಚೈತನ್ಯದ ಜೀವಂತಿಕ ಸ್ವರೂಪ ಅದು ಅವು ತೋಜಡಂದು ಪನೊಂದು. ಮೋಕೆದ ಮಿತ್ರರಾಯಿನ ಪೃಥ್ವಿ ಅಂಬಾರ್ ಆರ್ನೊಟ್ಟಿಗೆ ಈ ಜಿಡ್ಡೆ ಪಟ್ಟು ನಂಚಿನ ಮಾಮಲ್ಲ ಸೌಭಾಗ್ಯ. ಇಂಕಲ ಊರ್ದ ಸಂಸ್ಕೃತಿ ಮಂತ್ರಿಲಾದಿತ್ತಿನಂಚಿನ ಸುನೀಲ್ ಕುಮಾರ್ ಬರೋಡಿತ್ತು. ಆರ್ನ ಪರವಾದಲ ಆ ತುಳುವ ಮಣ್ಣದ ఒక ಮೋಕೆ ಪುನ ಯಾನೊಂಜಿ ಸೊಲ್ಮೆಲೆ ನಿಕ್ಲೆಗ್ ಸಂದಾಯ ಮಲ್ತೊನ್ವೆ. ಪೃಥ್ವಿ ಅಣ್ಣ ಒಂಜಿ ಪಾತ್ರ ಯಾನ್ ಪನೋಡೆ. ಪೃಥ್ವಿ ಅಣ್ಣಡ್ದುಲ ಆರ್ನ ಪೊಪ್ಪನ ಪರಿಚಯ ವೀರಪ್ಪಣ್ಣ ಧಾರ್ಮಿಕವಾದಿ, ಇಂಕ್ಲೆಗ್ ಗುರು ಸದೃಶರ. ಎಂಚ ಉಪ್ಪೊಡು ಪನ್ಪನೈಕ್ ಬೊಟ್ಟು ಮಲ್ತದು ಒಂಜಿ ಸೂತ್ರ ಲಕ ತೋಜಾದು ಕೊರ್ತಿನಾರ್. ಆರ್ನ ಮಾತ ಸಂಸ್ಕಾರದ ಗುಣಲ ಅರೆಗ್ಲ ಅರ್ನ ಸಹೋದರಗಳ ಬೈದಂದು. ಪೃಥ್ವಿ ಪಂಡ ಕ್ಷಮೆಯಾದರಿತ್ರಿ. ಏರುಂಡ ಬಾನದ ಲೆಕ್ಕಗೆ, ತಗ್ಗುಂಡ ಭೂಮಿದ ಲೆಕ್ಕಗೆ ಅಂಚಿನ ವಿನಯತೆ ಪೃಥ್ವಿಯ ಉಂಟು. ಸಾಮಾನ್ಯವಾದ ಒಂದು ಸೆಲೆಬ್ರಿಟಿ ಒಂತೆ ಪುದರಾನಗ ಎಂಚ ಉಪ್ಪು ಇರೋದು ನಮಗೆ ಗೊತ್ತುಂಟು. ನಮ್ಮ ಪಾತ್ರರೆ ಪೋಂಡಲ ಅಕ್ಕನ ದೂರ ದೂರ ಅಂತರ ದೀಪೆ. ಆಂಡ ಆರ್ನ ವಿನಯತೆ, ಆ ಹಿರಿಯರ ಕೊಡ್ತಿನ ಸಂಸ್ಕಾರ ಅರೆಗೆ ತರತಗ್ಗಾದ ಸೊಲ್ಮೇಲು ಸಂದಾಯ ಬಂದಿವೆ. ನನ್ನ ಮಾತರಿನ ವಂದನೆ ಪಟ್ಟೊಂದು ಅವಕಾಶ ಕೊರ್ನ ಮಾತ ಬದುಕೈದಿನ ಸೊಲ್ಮೆ ಕೊಡೋದು. ಅಕೇರಿಗಾದ ತುಳುವೆರ್ನಾಡದ ಕಾಡಿನ ಜನಕ್ಕಲು ಬಿರುವೆರ್ನ ಬಗ್ಗೆ ಒಂಜಿ ಪದ ಪನ್ಪೇರು. ಆ ಪದಕ್ಕೆ ನಮ್ಮ ದನಿಯಾಕ ಎನ್ನೊಟ್ಟಿಗೆ ನಿಕ್ಲು ಸ್ವರ ಸೇರೋಡು. ಮಲ್ಲ ಮಲ್ಲ ಒಕ್ಕೆಲಕಲು ಕಾಡಿನ ಜನಕುಲು, ಒಕ್ಕೆಲಕಲು ಕಾಡಿನ ಜನಕುಲು, ಬಿರುವೆರೆನ ಮೆಗ್ದಿ ಬಾಲೆರು ಲೇ ಲೇ ಲೇಗ. ಬಿರುವೆರೆನ ಮೆಗ್ದಿ ಬಲೆನು ಲೇ ಲೇ ಲೇಗ. ಬಿರುವೆರು ಕಡಲೆರು ಪಾಲು ಪಾಲು ಕೇಂಡೆರು. ಬಿರುವೆರು ಕಡಲೆರು ಪಾಲು ಪಾಲು ಕೇಂಡೆರು. ಬಿರುವೆರು ಕಡಲೆರು ಪಾಲು ಪಾಲು ಮಲ್ತೆರು. ಕಡಲ ಇರೆತ ಪಾಲು ಕಡಲರೆಗು ಪೋಂಡುಗೆ. ಕಡಲ ಇರೆತ ಪಾಲು ಕಡಲರೆಗು ಪೋಂಡುಗೆ. ಚಪ್ಪೆ ನೀರ ಪಾಲು ಅವು ಬಾರಗೆರೆಗು ಪೋಂಡುಗೆ. ಚಪ್ಪೆ ನೀರ ಪಾಲು ಬಾರಗೆರೆಗು ಪೋಂಡುಗೆ. ಚೀಪೆ ನೀರ ಪಾಲು ಅವು ಬಿರುವೆರೆಗು ಬತ್ತುಂಡೆ. ಚೀಪೆ ನೀರ ಪಾಲು ಅವು ಬಿರುವೆರೆಗು ಬತ್ತುಂಡೆ. ಲೇ ಲೇ ಲೇಗಾ ಚೆನ್ನೋ ಲೇ ಲೇ ಲೇಗಾ. ಲೇ ಲೇ ಲೇಗಾ ಬಿರುವ ಲೇ ಲೇ ಲೇಗಾ. ಲೇ ಲೇ ಲೇಗಾ ಕತಾರು ಬೇ ಲೇ ಲೇಗಾ. ಸೊಲ್ಮೆಲು ಸಾದೊಡಿಗಿದ್ದ ಸೊಲ್ಮೆಲು.